Someshwara Shri Somanatha ದೇವಸ್ಥಾನಡ್ ಇತನೇಟ ದೇವಸ್ಥಾನದ ಎಡಭಾಗಡು ಎತ್ತಿನ ಸೇವಾ ಕಚೇರಿನ ಬಲಭಾಗಗ್ ಸ್ಥಳಾಂತರಿಸಾದಿರು. ಅರ್ಜುನ್ ಸುಧೀರ್ ಶೆಟ್ಟಿ ಸ್ಮರಣಾರ್ಥವಾದ ಅರೆನ ಕುಟುಂಬದಕ್ಲು ಮುಂಬೈದ ಶ್ರೀಧರ್ ಭಂಡಾರಿ ಬೊಕ್ಕ ಶ್ರೀಮತಿ ಲೋಹಿತಾ ಶ್ರೀಧರ್ ಭಂಡಾರಿ ಮುತುವರ್ಜಿಡ್ ಸೇವಾ ರೂಪಡ್ ನಿರ್ಮಿಸಾದು ಕೊರ್ನ ಪೋಸ ಕಚೇರಿನ ಶ್ರೀಧರ್ ಭಂಡಾರಿ ದಂಪತಿಲು ಸುಧೀರ್ ಶೆಟ್ಟಿ ಶ್ರೀಮತಿ ವಿಜಯ ಸುಧೀರ್ ಶೆಟ್ಟಿ ದಂಪತಿಲು ಅಂಚನೆ ಶ್ರೀ ಕ್ಷೇತ್ರದ ವ್ಯವಸ್ಥಾಪನಾ ಸಮಿತಿಯ ಅಧ್ಯಕ್ಷರು ರವೀಂದ್ರನಾಥ್ ರೈಕ್ಲು ನಾಮಫಲಕ ಅನಾವರಣ ಮಲ್ತದ ರಿಬ್ಬನ್ ಅರಲ್ಪಾದ್ ತುಡರ್ ಬೆಳಗಾದ್ ಗುರುವಾರ ಕಾಂಡ ಉದಿಪನ ಮಲ್ತೇರು. ಶ್ರೀ ಸೋಮನಾಥ ದೇವಸ್ಥಾನದ ಆಡಳಿತ ಕಚೇರಿ ಸೇವಾ ಕಚೇರಿ ಬದಲಾವಡು ಪೊಸತಾದ ಆವಡು ಪನ್ಪಿನ ಚಿಂತನೆಲು ಇತ್ತಂಡು. ಇಂದೇನು ಸೇವಾ ರೂಪಡು ಶ್ರೀಧರ್ ಭಂಡಾರೆಡು ಅರಣಪುಳ್ಳಿ ಅರ್ಜುನ್ ಸುಧೀರ್ ಶೆಟ್ಟಿ ನಿಂಪುಡು ನಿರ್ಮಿಸಾದು ಕೊಡ್ತೇರು. ಅಕ್ಲೆನ ಕುಟುಂಬಗ್ ಶ್ರೀ ಸೋಮನಾಥನ ಅನುಗ್ರಹ ಏಪಲ ಉಪ್ಪಡು ಅಂಚೆನೆ ಶ್ರೀ ಕ್ಷೇತ್ರಗ್ ಬರ್ಪುನ ಭಕ್ತ ಬಂದುಲ್ಲ ಸೇವಾ ಕಚೇರಿ ಬದಲಾತಿನೇನು ಗಮನಿಸಾವಡು ಸಾಕಾರ ಕೊರಡು ಪಣದು ವ್ಯವಸ್ಥಾಪನಾ ಸಮಿತಿಯ ಅಧ್ಯಕ್ಷರು ಬಿ ರವೀಂದ್ರನಾಥ್ ರೈಕ್ಲು ತೆರಿಪಾದರು. ನಂಗೆ ಮಾತಾಡಲಿಕ್ಕೆ ಗೊತ್ತಿತ್ತಿನ ಇತಿಹಾಸ ಪ್ರಸಿದ್ಧ ಸೋಮನಾಥ ಕ್ಷೇತ್ರದ ಒಂಜಿ ಜೀರ್ಣೋದರ ಬ್ರಹ್ಮ ಕಲಶಕರ್ಣರ 2 ವರ್ಷ ದುಂಬು ಭಾರಿ ವಿಜೃಂಭಣೆ ಮೂಲ ನಡತಿತ್ತು. ಆ ಸಂದರ್ಭಡು ಕೊರೋನಾ ಸಂದರ್ಭ ಬಹಳಷ್ಟು ಭಕ್ತರ ಸಹಕಾರ ನಮ್ಮ ಸಮಗ್ರ ಜೀರ್ಣೋದರ ಕೆಲಸ ಕೈಪಾಡ್ದಿತ್ತ. ಪೂರ ದೇವರ ದಯಟ್ಟು ಪೊರ್ಲು ನಡತದ್ದು ಭಾರಿ ವಿಜೃಂಭಣೆ ಬ್ರಹ್ಮ ಕಲಶ ಆ ಸಂದರ್ಭ ನಡತಿತ್ತು. ಅಣ್ಣ ಆ ಸಂದರ್ಭಡು ನಂಗೊಂಜಿ ಸುಸಜ್ಜಿತ ಸೇವಾ ಕೌಂಟರ್ ಒಂಜಿ ಬೊಕ್ಕ ಆಫೀಸ್ ಕೌಂಟರ್ದ ಒಂಜಿ ಅಗತ್ಯ ಇತ್ತು. ಅವ ಕೆಲಸ ಅಂಚನೆ ಎಂಗ್ಲ ಬಾಕಿ ಒರಿದಿತ್ತನ ಐಕೆ ಏರಲ್ಲ ದಾನಿಲು ಬರುವೇರಂದು ಎಂಕ್ಲ ಏನೊಂದು ಪುನಕ ಸೋಮನಾಥನ ಆರಾಧ್ಯ ಭಕ್ತರಾದ ಶ್ರೀಧರ್ ಭಂಡಾರಿ ಬಕಾರನ ಕುಟುಂಬದಕ್ಕಲು ಎಂಕ್ಲೊಂಜಿ ಸುಸಜ್ಜಕವಾದ ಸೇವಾ ಸೇವಾ ಕೌಂಟರ್ ಬೊಕ ಆಫೀಸನ್ನು ಎಂಕ್ಲು ಮಲ್ತುಕೊರ್ಪ ಎಂಕ್ಲ ಫ್ಯಾಮಿಲಿದ ವತಿದು ಅವಲ ಮಾಸ್ಟರ್ CA ಆದಿತ್ತಿನ master Arjun Shetty ಅಕಾಲಿಕವಾದ ಅಕ್ಲ ಕುಟುಂಬರ್ದು ದೇವರ ಪಾತ ಸೇರಿದಿರು ಸೋಮನಾಥನ. ಸೊ ಆರ್ನ ಸವಿ ನೆನಪುಡು ಈ ಒಂಜಿ ಬಾರಿ ಪೊರ್ಲುದ ಸೇವಾ ಕೌಂಟರ್ನ ಎಂಕ್ಲೆಗ್ ಇನಿ ಸೋಮನಾಥನ ಪಾದತಲ ಕರ್ಪಣೆ ಮಲ್ತಿದ್ದಾರೆ. ಅಕ್ಲ ಕುಟುಂಬಕ್ಕೆ ದೇವರು ಶಕ್ತಿ ಸಮೃದ್ಧಿ ಆರೋಗ್ಯ ಮನಸ್ಸು ನೆಮ್ಮದಿ ಕೊರಡು. ಎಂಕ್ಲ ಸೋಮನಾಥ ದೇವಸ್ಥಾನದ ಆಡಳಿತ ಬಂದಿಟ್ಟು ಸಮಸ್ತ ಸಮಿತಿದ ಪರವಾಗಿ ಅಕ್ಲೆಗ್ ಎಂಕ್ಲ ಹೃತ್ಪೂರ್ವಕವಾದ ಧನ್ಯವಾದ. ಈ ಸಂದರ್ಭ ಆ ಆಡಳಿತ ಮಂಡಳಿದ ಪರವಾಗಿ ಅನ್ನು ಸಮರ್ಪಣೆ ಮಂತೊಂದುಲ್ಲೆ. ಅಕ್ಲೆಗ್ ದೇವರ ನನಾತ್ ಸೋಮನಾಥನ ಸೇವೆ ಮನ್ಪುವೆ ಸಕಲ ಐಶ್ವರ್ಯ, ನೆಮ್ಮದಿ, ಆಯುರ ಆರೋಗ್ಯ ಪೂರ ಕೊರಡುಂದು ಈ ಸಂದರ್ಭಡ್ ಪ್ರಾರ್ಥನೆ ಮಲ್ತೊಂದು, ಸೋಮನಾಥೆ ಅಕ್ಲೆಗ್ ನನಾತ್ ನೆಮ್ಮದಿ, ಆಯುರ ಆರೋಗ್ಯ, ಐಶ್ವರ್ಯ ಕೊರಡು. ಆ ಅವ ಎಂಕ್ಲ ಮಾತೆರ್ನ ಪ್ರೀತಿದ ಹುಡುಗೆ ಎಂದು ಪೋಯಿನ ದುಃಖನ ಅಕ್ಲೆಗ್ ಭರಿಸುನ ಶಕ್ತಿ ಕೊರ್ದು ನನಾತ್ ಸೋಮನಾಥನ ಸೇವೆ ಮನ್ಪುನ ಭಾಗ್ಯ ಕೊರಡುಂದು ಈ ಸಂದರ್ಭ ಪ್ರಾರ್ಥನೆ ಮಂತೊಂದು, ಭಕ್ತಾದಿನಕ್ಲ ಗಮನ ಹೋಗು ನನ ಮಿತ್ತಿಗ್ ನಿಕ್ಲ್ ಬನ್ನಾಗ ಬಲತ ಮೈಕ್ ಸೋಮನಾಥನ ದೇವಸ್ಥಾನದುಲೆ ಪೊಗ್ಗು ನಂಗನ ಪೊಗ್ಗಿ ಕೂಡ್ಲೆ ಬಲತ ಮೈಕ್ ಸೋಮನಾಥನ ಸೇವಾ ಕೌಂಟರ್ ಮೂಲುಂಡು. ನಿಕ್ಲು ಒಂಜಿ ಸುತ್ತು ಪ್ರದಕ್ಷಿಣೆ ಹಾಕುದು ಬತ್ತದು ಕೌಂಟರ್ ದಾದಾನ್ಲ ಸೇವೆ ಅಂದೇನ ಮಲ್ತದು ರಸೀದಿನ ಮಲ್ತದು ದೇವರನ ಸೇವೆಗೆ ಬುಲೆ ಪೋಲಿಂದು ಈ ಸಂದರ್ಭ ನಿಕ್ಲೆ ಪೂರ್ಯರ್ಗ್ಲೆ ಅನ್ನ ಮನವರಿಕೆ ಮಂತೊಂದು. ತಂಕ್ಲಿನ ಮಗನ ಪುದರಡು ಕುಟುಂಬದ ಸೇವಾ ರೂಪಡು ಪೊಸ ಸೇವಾ ಕಚೇರಿನು ತಂಕ್ಲಿನ ಪ್ರೀತಿದ ಮಾಮುವಾದ ಗಾದೇರು. ಇಂದು ತಂಕ್ಲೆಗ್ ಗೊತ್ತಿ ಚಾಂದಿನೆ ಆರು ಸೇವೆನ್ ಮಲ್ತದೇರು. ಇಚ್ಚಿನ ಸೇವೆ ಮಲ್ಪನ ಅವಕಾಶನು ಶ್ರೀ ಸೋಮನಾಥ ದೇವೇರು ಒದಗಾಡು ಪಂಡದು ಸುಧೀರ್ ಶೆಟ್ಟಿ ತೆರಿಪಾಯರು. ಓಂ ಸೋಮನಾಥಾಯ ನಮಃ. ಇನಿ ನವರಾತ್ರಿದ ಪರ್ವಕಾಲ. ಸರ್ವಮಂಗಲ ಮಾಂಗಲ್ಯೇ ಶಿವೆ ಸರ್ವಾರ್ಥ ಸಾಧಿಕೆ ಶರಣ್ಯೇ ತ್ರಂಬಕೆ ಗೌರಿ ನಾರಾಯಣಿ ನಮೋಸ್ತುತೆ. ಈ ನಮ್ಮ ಪ್ರಸಿದ್ಧವಾಯಿನ ಸೋಮನಾಥೇಶ್ವರ ದೇವಸ್ಥಾನಡು ಎಂಕಲ್ನ ಪ್ರೀತಿದ ಮಾಮ ಎಂಕಲ್ನ ಒಂಜಿ ಮಗನ ಪುದರಡು ಒಂಜಿ ಕಾರ್ಯಾಲಯನು ಇನಿ ಮಲ್ತದ. ಎಂಕ್ಲೆಗ್ ಒಂಜಿ ಭಾರಿ ಆಶ್ಚರ್ಯದ ವಿಷಯ. ಎಂಕ್ಲೆಗ್ ಹಿರಕ್ಲೆ ಗೊತ್ತುಜ್ಜಿ. ನಿಕುಲು ಬೊಂಬಾಡಿದ ಬರ್ಪ ಅರಬಕೇಂಡಿರಿ, ಎಂಕ್ಲು ಬರ್ಪ ಬಂಡ ಎಂಕ್ಲು ಬರೊಂದು ಪೋಯಪಲ್ಲ ಬತ್ತದ ಎಂಕ್ಲೆ ಕೊರ್ಪೆನ. ಇಂದು ಭಾರಿ ಖುಷಿತ್ತ ಎಂಕ್ಲೆಗ್, ಇಡೀ ಕುಟುಂಬಕ್ಕೆ ಎಂಕ್ಲೆ ಭಾರಿ ಖುಷಿತ್ತ ವಿಷಯ. ಅರೆಗ್ ಅಂಚನೆ ಮುಲ್ತ ಈ ಆಡಳಿತ ಮುಕ್ತೇಶ್ವರ ರವೀಂದ್ರಣ್ಣಾಗ, ಪ್ರಧಾನ ಅರ್ಚಕರಿಗೆ, ಮಾತ ಟ್ರಸ್ಟಿಲಿಗೆ ಸೋಮನಾಥೇಶ್ವರ ಆಯುರ ಆರೋಗ್ಯ ಭಾಗ್ಯ ಐಶ್ವರ್ಯನ ಕೊಡ್ದು ಈ ಜಾಗನ ನನಾದ ಬೆಳಗದಾದ ಎನ್ನ ಮಗ ಎಂಕಲ್ನ ಮಗನ ಇದು ಪುದರಡು ನನಾತ ಸೇವೆ ಮಲ್ಪನ ಎಂಕ್ಲೆಗ್ ಒಂಜಿ ಭಾಗ್ಯ ಕೊರಡುಂದು ದೇವರಡ ಪ್ರಾರ್ಥನೆ. ಗಟ್ಟಿ ಸಮಾಜದ ಗುರು ಸಮಾನೆರು ನಾಯಿಗೆರು ಹರಿಶ್ಚಂದ್ರ ಗಟ್ಟಿ ಬೊಂಬಾಯಿ ಮನೆ ಕೊಲ್ಯ ಬೊಕ್ಕ ವ್ಯವಸ್ಥಾಪನಾ ಸಮಿತಿ ಸದಸ್ಯರು, ಮೊಗವೀರ ಮುಖಂಡರು ಸದಾನಂದ ಬಂಗೇರರು ಪೊಸ ಸೇವಾ ಕಚೇರಿನು ಶ್ರೀ ಕ್ಷೇತ್ರಗ್ ಕೊಡುಗೆಯಾದ ಕೊರ್ನ ಮುಂಬೈ ಶ್ರೀಧರ್ ಶೆಟ್ಟಿ, ಶ್ರೀಮತಿ ಲೋಹಿತಾ ಶ್ರೀಧರ್ ಶೆಟ್ಟಿ, ಸುಧೀರ್ ಶೆಟ್ಟಿ, ಶ್ರೀಮತಿ ವಿಜಯ ಸುಧೀರ್ ಶೆಟ್ಟಿ ದಂಪತಿలను ಅಭಿನಂದಿಸಾಯರು. ಇಂಥ ದಿನಟ್ ಸೋಮನಾಥ ದೇವಸ್ಥಾನಗ ಒಂಜಿ ನೂತನ ಕಚೇರಿನ ಮುಲ್ತ ಬಾರಿ ದುಮ್ಮುದಿಂಚಲ ಬಾರಿ ಪೂರ್ವ ಪೂರ್ವಕಾಗಿರ್ಲ ಒಂಜಿ ಮಲ್ಲ ಮುಲ್ತ ಒಂಜಿ ದಾನಿಯಾದುಲ್ಲೇರು ನಮ್ಮ ಶ್ರೀಯುತರು ಶ್ರೀಧರ್ ಭಂಡಾರ್ಲು. ಆರ್ನ ಕುಟುಂಬದ ಆರ್ನ ಪುಳ್ಳಿನ ಸವಿ ನೆನಪಿಗೆ ಬೋಡಾದ ಆರು ಮುಲ್ಪ ಒಂಜಿ ಸೋಮನಾಥ ದೇವರ ಸೇವಾ ಕೌಂಟರ್ ಕೊರ್ದು ದೇವಸ್ಥಾನಗ್ ಭಕ್ತಾದಿನಕ್ಲೆಗ್ ಬಾರಿ ಒಂಜಿ ಅನುಕೂಲ ಆಪಿನಕ ಒಂಜಿ ಒಂಜಿ ಕಟ್ಟಡ ಕೊರ್ದು ಎಡ್ಡೆ ಮಂತೇರ್. ಅಂಚ ಆರ್ನ ಕುಟುಂಬಗ್ ಸ್ವಾಮಿ ಸೋಮನಾಥ ದೇವರು ಆಯುರಾರೋಗ್ಯ ಸುಖ ಸಂಪತ್ತು ನೆಮ್ಮದಿ ಕೊರ್ದು ಮನಸ್ಸಿಗೆ ಶಾಂತಿ ಕೊರ್ದು ಕಾಪಾಡು ಬಂದು ನಮ್ಮ ಭಕ್ತರನ ಪರವಾದ ಎನ್ನ ರಡ್ಡು ಪಾತೆರ. ಮುನ್ನಗ ಇನಿ ನಮ್ಮ ಈ ದೇವಸ್ಥಾನ ಈತೊಂಜಿ ಪೊರ್ಲಾವಡು ಆರ್ನ ಶ್ರಮ ನಟೋರಿ ಆರ್ ನೋಟ್ ಇತ್ತ ಆಂಡಲ ಆರ್ನ ಬೇರಿ ಬುರ್ತುಜ ಅಂಚ ಭಾರಿ ಒಂಜಿ ಪೊರ್ಲದ ಒಂಜಿ ದೇವಸ್ಥಾನ ನಂಗೆ ಮಾಗನಿ ಆರ ಮುಖಾಂತರ ಆಂಡ್. ನನ್ನ ಆರೋಗ್ಯ ದೇವರ ಆಯುಷ್ಯ ಆರೋಗ್ಯ ವೃದ್ಧಿ ಮಲ್ತದು ಜನ ಕನಕಾದಿ ವಸ್ತುನ ಕೊರ್ದಾಗ್ಲಿ ಅವಸ್ಥೆ. ಅಂಚನೆ ಶ್ರೀಧರ ಮಂಡಲದ್ದೆ ಇದನ್ನ ಪುದರ ಕೇಂದ್ರ ಎಂಕಲಿ ಆವಡು ಎಂಕಲಿ ಒಂಜಿ ಭಾರಿ ಆಸೆ ಇತ್ತಂడి. ಸರಿ ಆವಡು ಈಡ ಶ್ರೀಮಂತ ಗೆತ್ತನ ಹೃದಯ ಶ್ರೀಮಂತಗಳು ಬರಾಬರಿ ಉಂಡು. ಭಗವಂತೆ ಆ ಸೋಮನಾಥ ದೇವರು ಹಿರೇಗಳ ಆಯುಷ್ಯ ಆರೋಗ್ಯ ವೃದ್ಧಿ ಮನಪಡು. ಆರ ಕುಟುಂಬಗಳ ದೇವರು ಆರ್ನ ಎಂಕ್ಲೆಗಳ ಒಂಜಿ ಆಸೆ. ಎಂಕ್ಲೆಗ್ ಸ್ವಂತ ಒಂಜಿ ಇತ್ತಿನ ಒಂಜಿ ಟ್ರಸ್ಟ್ ಒಂಜಿ ಕುಲ್ಲರೆ ಒಂಜಿ ವ್ಯವಸ್ಥೆ ಇತ್ತನ ಸರಿಯಾದ ವ್ಯವಸ್ಥೆ ಇಜ್ಜಾಂಡ್. ಬಹುಶಃ ಈರ್ನ ಒಂಜಿ ಮುಖಾಂತರ ಎಂಕ್ಲೆಗ್ ಆಡ್ ಬರ್ಪಿನ ಹೆಮ್ಮೆದ ವಿಚಾರ. ಅಂಚಾದ್ ದೇವರಿಗೆ ಆಯುಷ್ಯ ಆರೋಗ್ಯ ಕೊರಾಡು ಉತ್ತರೋತ್ತರ ಅಭಿವೃದ್ಧಿ ಪಡಿಂಚ ನನ್ನ ಇಂಚಿತ್ತಿನ ದೇವತಾ ಕಾರ್ಯವು ಈ ಎಂಕ್ಲೆ ಒಟ್ಟಿಗೆ ಸಹಕಾರಗಳು ಬಂದು ಎಂಕ್ಲೆ ಪ್ರಾರ್ಥನೆ. ಶ್ರೀ ಸುಧೀರ್ ಶೆಟ್ಟಿ, ಶ್ರೀಮತಿ ವಿಜಯ ಸುಧೀರ್ ಶೆಟ್ಟಿ ದಂಪತಿಲನ ಮಗಲು ಕಾಂತಿ ಶೆಟ್ಟಿ, ವ್ಯವಸ್ಥಾಪನಾ ಸಮಿತಿಯ ಅಧ್ಯಕ್ಷರು ಬಿ ರವೀಂದ್ರನಾಥ್ ರೈ, ಶ್ರೀಮತಿ ವಿಜಯಲಕ್ಷ್ಮಿ ರೈ ದಂಪತಿಲು, ಪ್ರಧಾನ ಅರ್ಚಕರು ವೇದಮೂರ್ತಿ ಶ್ರೀ ಸೂರ್ಯನಾರಾಯಣ ಹೊಳ್ಳೇರು, ವ್ಯವಸ್ಥಾಪನಾ ಸಮಿತಿ ಸದಸ್ಯರು ರಾಮದಾಸ್ ಸೋಮೇಶ್ವರ, ಶ್ರೀಮತಿ ಹರಿಣಾಕ್ಷಿ ಕೊಲ್ಯ, ಪರಿಸರದ ಪ್ರಮುಖರು ಅಜಿತ್ ಕುಮಾರ್ ಶೆಟ್ಟಿ, ರವಿಶಂಕರ್ ಸೋಮೇಶ್ವರ, ಯೋಗೀಶ್ ಸೋಮೇಶ್ವರ, ವಾಸ್ತುಶಿಲ್ಪಿ ಸುಂದರ್ ಆಚಾರ್ಯ ನೆಲ್ಲಿಸ್ಥಳ, ಯತೀಶ್ ಸೋಮೇಶ್ವರ, ಹರೀಶ್ ಆಚಾರ್ಯ ಬೊಕ್ಕ ಅರ್ಚಕರು, ಸಿಬ್ಬಂದಿ ವರ್ಗದಕ್ಲು ಕಾರ್ಯಕ್ರಮದ ಪಾಲ್ಪಡೆದಿದ್ದರು.